ನಮಸ್ಕಾರ ಮಾತ್ರೆಗ್ಲು ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್ ಪಸತ್ ಒಂಜಿ ವ್ಲಾಗ್ ಇನಿ ಪಿರ ಇತ್ತೆ ತಾನೇ ಒಂಜಿ ವ್ಲಾಗ್ ಅಪ್ಲೋಡ್ ಮಂತದೆ ಶೋ ಕೂಡ ಒಂಜಿ 2 ಜನ ತೂತರು ಆಯ್ ಬೊಕ್ಕ ಇತ್ತೆ ಪಿರ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಂತದೆ ಬುಧವಾರ ಐತೆ ದೂರ ಪಿದರ್ನಿ ಪಂಡ ಅರ್ಜೆಂಟ್ ಆಗಿ ಪಿದರ್ನಿ ದೂರ ಅನ್ಪಂತೆ ದೂರ ಪಂಡ ಪನೋಡ ಶಾಲೆಗೆ ಬೊಕ್ಕ ದೂರ ಮಲ್ಲ ಒಂಜಿ ಶಾಪಿಂಗ್ಗಳಾತು ಅಥವಾ ಬೇತೆದ ಮಲ್ಲ ಒಂಜಿ ಫಂಕ್ಷನ್ಗಳಾತು ಶಾಲೆಗೆ ಪಿದರ್ನಿ ಇತ್ತೆ ಅರ್ಜೆಂಟ್ ಆದ ಈ ಪಿಕ್ ಮನ್ಪು ಪಂಡೇರು ಸೊ ಅಂಚ ಅದು ರಪ ಪಿದಡೊಂದುಲ್ಲೆ ಅನ ರಪ ಪಿದಡ್ನಾಗನೆ ವ್ಲಾಗ್ ಸ್ಟಾರ್ಟ್ ಮಂತದ್ದು ನಿಕ್ಕಲೊಟ್ಟು ಪಾತಿರೊಂದುಲ್ಲೆ ಸೊ ಸ್ಕೂಲ್ ಬುಡ್ದು ತನಿಷ್ ತಿರ್ತು ಬಂದಾಗ ಒಂಜಿ 10 minutes ಎತ್ತೊನ್ವೆ ದುಮ್ಮು ಪೂರ ಬೇಗ ಬತ್ತು ತಿರ್ತುಂತೊಂದಿತ್ತೆ ಇತ್ತೆ ಆಯ್ನ ಪಟ್ಟಂಗ ಆಯ್ನ ಫ್ರೆಂಡ್ಸ್ ನೋಡ್ರಿ ಪೂರ ಪಟ್ಟಂಗ ಹಾಕೊಂಡು ತಿರ್ತು ಬಂದಾಗ ಲೇಟ್ ಆಪುಂಡು ಸೊ ಯಾನ್ ಬೇಗ ಪೋಂಡದ ಆದಪ್ಪುಂಡು ಗೊತ್ತುಂಡೆ ಅಲ್ಪ ರಿಕ್ಷಾ ನುಂತಾದು ಜತ್ತದು ಆಯ್ಗೆ ವೆಯ್ಟ್ ಮಂತದು ಪಿರೋಂಜಿ ರಿಕ್ಷಾ ಪತ್ತಾರೆ ಒಂಜಿ ಅರ್ಧ ಗಂಟೆ ಕಾಪುಡು ಹಾಕೊಂಡು ರಿಕ್ಷಾ ತಿಕ್ಕುಜಿ ಶಾಲೆದಲ್ಪ ಸೊ ಅಂಚ ಅದು ಎನ್ನೋ ಪ್ಲಾನ್ ದಾದಪ್ಪಣ ಒಂಚೂರು ಲೇಟ್ ಅದೇ ಪೋಯಿ ಅಪ್ಪಾಗ ಆಯ್ತಿರ್ತು ಬರ್ತದುತ್ವೆ ಸೊ ದ್ಯಾಟ್ ದಾದ ಅವೇ ರಿಕ್ಷಾ ಹಿಡ್ಕೊಳ್ದು ರಪಕ ಹೆಂಗೆ ಹೋಯ್ತು ಬರಲ್ಲ ಅಲ್ಪಡ್ದು ಬಲ ಅಲ್ಲೇ ಪೋಲಿ ಬೊಕ್ಕ ಅವೇ ರಿಕ್ಷಾ ಹಿಡ್ಕೊಲ್ಲೊಂದು ಪೋಲಿ ಬೊಕ್ಕ ಆಯ್ತ ನಡು ಟು ಶಾಲೆ ಬುಡ್ನಾಗ ಒಂಜಿ ಟ್ರಾಫಿಕ್ ಜಾಮ್ ಆಪುಂಡು ಅವಳು ಗಾಡ್ ಐ ಕ್ಯಾನ್ 2-wheeler ಅಂತೂ ಕೊನಾಪುನ ಇಜ್ಜಿ ಕಾಂಡೆ ಬುಡ್ರೆ ಇತ್ತನ 2-wheeler ಪೋಪೆ ಬೊಕ್ಕ ಮಧ್ಯಾಹ್ನ ಪೂರ ಪಿಕ್ ಮನ್ಪುನ ಟೈಮ್ಗ ನೋ ವೇಸ್ ಯಾ ಅವ್ಳು ಉಂತಾರೆಲ್ಲ ಜಾಗ ಇಚ್ಚಿ ಉಂತಂಡ ಬೊಕ್ಕ ಮಾತೆಲ್ಲ ಪೋಯಿನಟ್ಟೆ ಅವನು ಅಲ್ಪ ನಿಂಚಕುಲು ನೋಡ ಮುಕುಲೇಪ ಪೋಪೇರಪ್ಪ ಅಂತ ಸೊ ಅಂಚ ದುಂಬು ಪಿಕ್ ಮನ್ಪುನಾಗೆಲ್ಲ ಪೋಂದಿತ್ತೆ ಬಟ್ ಇತ್ತೆ ಟೂ ಮಚ್ ಯಾ ಮಸ್ತ್ ಟ್ರಾಫಿಕ್ ದಾದ ಅಂದಿಜ್ಜಿ ಇಡೀ ಬ್ಲಾಕ್ ಬರ್ಸ ಜೋರ್ ಬಂದಾಗ ಅಲ್ಲ ಪೋರೆ ಆಪುಜಿ ಬೊಕ ಇಜ್ಜಿ ಯಾನ್ ಪಿಕ್ ಮನ್ ಪರೆ ಪೋಪುಲ್ನ ಇಜ್ಜಿಂಗ್ ಬುರ್ಚಿ ಎನ್ನ ಹಸ್ಬೆಂಡ್ ಕಡಪ ಪಾಪಾರ ಆಫೀಸ್ ದ ಗಡಿ ಬಿಡಿ ಇಟ್ಲ ಪೋದು ಆಗ್ಲೆ ತುಂಬ ಬರ್ಪೇರು ಸೊ ಇತ್ತೆ ಶಾಲೆಗೆ ಪಿದಡ್ರೆ ಉಂಡು ಏನಂತ ವ್ಲಾಗನ್ನು ಶುರು ಮಂತದಾಂಡ್ ಬುಕ್ಕದಾದಪ್ಪನ ಮಾಸ್ಕ್ ಒಂಚಿ ಪಾಡೋಡು ಮಾಸ್ಕ್ ಏಲ ಪಾಡುನೇ ಇಜ್ಜಿತ್ತೆ ಬಟ್ ಯಾನ್ ಉರ್ತಿ ಸ್ಟ್ರಿಕ್ಟ್ ಅದು ಫಾಲೋ ಮಂತ್ವೆ ಅಂಚೆ ಅದು ಮಸ್ತ್ ಸ್ಟ್ರಿಕ್ಟ್ ಅತ್ತೆ ನಮ್ಮ ಮಾಸ್ಕ್ ಅಲ್ಲಿ ಟ್ರೈ ಪೌಡರ್ ತಿಕ್ಕಾದಿತ್ತೆ ಓಕೆ ಬೊಕ್ಕದಾದ ಪರ್ಸ್ ಪತ್ತ ನೋಡು ಬೊಕ್ಕ ದಾಲ ಇಜ್ಜಿ ರಪ್ಪ ಪೋಪುನು ಏರೆಗ್ಲ ತಿಕ್ಕುಜಿ ಇಂಕ್ ಒಂಜಿ 2 ಜನದ ಪೇರೆಂಟ್ಸ್ ನ ಮೋನೆ ಗೊತ್ತುಂಡು ಒಂಜಿ 2-3 ಸಲ ಪಾತಿರ್ದೆ ಬೊಕ್ಕ ಬುಡ್ದು ಬೊಕ್ಕ ಏಲ ಗೊತ್ತಿಲ್ಲ ಇಜ್ಜಿ ಆಯ್ನ ಕ್ಲಾಸ್ಮೇಟ್ಸ್ ನ ಒಂಜಿ 4 ಜನದ ಮೋನೆ ಗೊತ್ತುಂಡು ಆತಿ ಬೊಕ್ಕ ಏನ ಮೋನೆಲ್ಲ ಗೊತ್ತಿಚ್ಚಿ ಇಂಕ್ ಅನ್ಪುನ ಮಸ್ತ್ ರೇರ್ ಪೋಪುಂಡು ದುಂಬಾಂಡ ಡೈಲಿ ಪೋದು ಆಯ್ನ ಬೆಂಚ್ ಕುಲ್ಲಾದು ಅಲ್ಪ ಪೂರ ಪ್ರೇಯರ್ ಪೂರ ಸ್ಟಾರ್ಟ್ ಆನಾಗ ಬೊಕ್ಕ ಬರೋಂದಿತ್ತೆ ಅಪ್ಪಗೆ ಎಲ್ಲಿ ಇರ್ತೈತೆ ಉರ್ದು ಬರೇ ಶಾಲೆಗೆ ಮನಸ್ಸೇ ಇತ್ತಿಜಿ ಬಟ್ ಇತ್ತೆ ಅಭ್ಯಾಸ ಕಡಪುದು ಇತ್ತೆ ಶಾಲೆಡೆ ಕುಳ್ಳಾಡೊಂದು ಅಪ್ಪುಣ ಪೋಕ್ರಿ ಬಂಪುನಾಗ ಸೊ ಅಂಚಕತ್ತೆ ನಿಕಲಿಗೆ ಲಂಚನೆ ಆಪುಣ ಪಲ್ಲೆ ಆಂಡ್ ನನ್ನ ಮರುಮಿ ಅಪ್ಪಿದಾಡನು ನಾನು ರಿಕ್ಷಾಲ ತಿಕ್ಕುಚಿ ಮೂಲ್ ಬೇಗ ಅಂಚಾದು ಇಚ್ಚಿ ಒಂಜಿ 10 minutes ಆವಡ ಮಸ್ತ್ ಬೇಗ ಆಪುಂಡು ಪಿದಾಡ್ನ್ಯ ಓಕೆ ಯಾನ್ ಪಿದಾಡ್ಬೆ ಆಂಡ ಅಲ್ಪ ವಿಡಿಯೋ ಮನ್ಫೆ ದಾಯಪಂಡ ಬರ್ಸ ಬರ್ಪುನ ಅಂದಜಿ ಉಂಡು ಬೊಕ ತನಿಷ್ ರಿಕ್ಷಾ ಉಪ್ವೆತೆ ಅವೆನ್ ತುಜ್ಪಾನೆ ಓಕೆ ಖುಷಿನ್ ತುಲೆ ಅನ್ ಆಕ್ಚುಲಿ ಖುಷಿನ್ ಕ್ಯಾಮರಾ ತುಜ್ಪ ಒಂದುಲ್ಲೆ ಐಕೆರಾ ಬತ್ತೆರ್ ಗೇಟೆಡ್ ಐಕೆ ಭೌ ಮಂತೊಂದುಂಡು ಬೊಕ ದಾದ ಪಂಡ ನನ್ನಲ ನುಪ್ಪು ಪಾರ್ದಜಿ ಪಾಪ ಐಕ್ ಬಡಾ ಪುನದಾದನ ಶಾಲೆಗೆ ಪೊರ್ತಾಡತೆ ದಾದ ಮನ್ಪುನು ಶಾಲೆಗೆ ಪೋಡು ಶಾಲೆಗೆ ಪೊರ್ತಾನು ಶಾಲೆಗೆ ಪೋಡು ದಾದ ಪಂಡ ಐಕೆ ಏಪಲ ಕರೆಕ್ಟ್ 1 o'clock ಯಾನ್ ಮನಸ್ ಪಾಡೋನೈತೆ ಶಾಲೆಗೆ ಪೋತುಜಿ ನನ್ನಲ್ಲ ಒಂಜಿ 5 ನಿಮಿಷ ಆವಡಂದು ಬೊಕ್ಕ ಖುಷಿನು ಇಂಚನೆ ಕ್ಯಾಮ್ರಾ ತುಜ್ಪಾಯ ನಿಕಲಿಗೆ ಏಪಲ 1 o'clock ಯಾನ್ ಖುಷಿಗೆ ಮನಸ್ ಪಾಡೊಂದಿತ್ತೆ ಅವೆ ಅವು ಬೆಚ್ಚ ಉಪ್ಪು ಪಾಡೋನು ಅರಪಾದು ಪೂರ ಅವು ತಿಂಪುನೆ ಇಜ್ಜಿ ಬೇಜಾರಾಪುಣ ಅವೆನ್ ದಕ್ಕರೆ ಪೂರ ಕೈಯೇ ಬರ್ಪುಜಿ ಏರ ನಮ್ಮನೆ ಜೋಕುಲಾದಿದ್ದನ್ನ ಒರಿ ನಾನು ಉಪ್ಪು ಪಾಡ್ದು ತಿನ್ನೋಲಿ ಖುಷಿ ಬಿಡ್ತೀನ ಮನಸ್ ಮಲ್ಪರೆ ಅಪ್ಪು ಜೊತೆ ಸೊ ಚಲ್ಲರೆ ಮಸ್ತ್ ಬೇಜಾರಾಪುಣ ಐಕ್ ಒಂಜಿ ಐಡಿಯಾ ಫೈಂಡ್ ಔಟ್ ಮಂತದ ಐಕ್ ಸರಿ ಬಡ ಆವಡು ಒಂಜಿ 2:33 ಗಾನಾಗ ಐಕ್ ಬಡ ಆಪುಂಡು ಅಪಗ ಪಾಡುಂಡ ಉಣ್ಪುಂಡು ಐಕೆ ಇತ್ತೆ ಪೂರ ಟೈಮ್ ಪೂರ ತೂಪುಜಿ ಹೆಂಗೆ ಗೊತ್ತಾಪುಣ ಆಯ್ತ ಮೋನೆ ತೂನಾಗ ಸೊ ಇತ್ತೆ ಪನರ ಪೂಜೆ ಅವಿನ ತೂನಾಗ ಹೆಂಗೆ ಫೀಲ್ ಆವನುಂಡು ಬಡ ಆತನದಾದನ ಅಂದು ನನ್ನಲ್ಲ ಮಸ್ತ್ ಬಡ ಆವಡು ಬೊಕ್ಕ ಶೋ ಕೂಡ ಉಂಟು ಇದು ನಾನು ಉಪ್ಪು ನಿಡಿ ಚಲ್ಲೋಡು ಬೇಜಾರಾಪುಂಡು ಮಸ್ತ್ ಬೇಜಾರಾಪುಂಡು ಖುಷಿ ಬಾಯ್ ಅಂಟಾಟ ಪೋಪುನು ಖುಷಿ ಬಾಯ್ ಖುಷಿ ಏತು ಮಿಲ್ತುಲ ನಾನು ಚಪ್ಪಲ್ ಪಾಡ್ವೆ
ಎಂಕಲ್ನೆಲ್ಲ ಗೇರ್ ಬೈತೀನಿ ಎಂಚ ಬತ್ತೀನಿ ರೂಲ ಎಂಚ ಬತ್ತೀನಿ ಹಾ ಯಾನ್ ಡೋರ್ ಕ್ಲೋಸ್ ಮಂತಿತ್ತೆ ರೂಲ ಎಂಚ ಬತ್ತೀನಿ ಕಂಡಿಡ್ ಬತ್ತೀನಾ ಹಲೋ ಗೆಸ್ಟ್ ಎಂಕಲ್ನ ಇಲ್ಲಾಗ ಬಾಕಿಲ್ ಕ್ಲೋಸ್ ಇತ್ತನಲ್ಲ ಬರ್ಪುನ ಗೆಸ್ಟ್ ಮೇರೆ ಕಂಡಿಡ್ ಬರ್ಪುನ್ ಸೀದಾ ಕಂಡಿಡ್ದಿಲ್ಲ ಆಗ್ಯೋನ್ ಬರ್ಪುನ್ ಐ ಹೇಟ್ ದಟ್ ಕಂಡಿಡ್ ಬರ್ರೆ ಬಲ್ಲಿ ಕಿಚನ್ ದ ಯಾನ್ ಕ್ಲೋಸ್ ಮಂತ್ಫೆತ್ತೆ ಹೌ ಡೇರ್ ಯು ಕಮ್ ಲೈಕ್ ದಟ್ Now, please don't scold me. How dare you come like that? Please don't scold me. This is my house. This is not your house. This is my house. This is not your house. Who told you this is your house? Oh my God. Bad cat. Pushy. How did you come inside? Tell me. Oh. Oh. ಗಲೀಜಾತುಂಡು ಮಸ್ತ್ ಪುರ ಕೆಸರಡು ಪೋದು ಜೆತ್ತದು ಪೊರೆಲ್ದು ಬರ್ಪುನ್ ಒಕ್ಕ ಇಲ್ಲದ ಸೋಫಾಡ್ ಬತ್ತದ ಕುಲು ಏರ್ ಕ್ಲೀನ್ ಮಂತ್ವೇರು ಪೋಕೋನ ಒಂದೇನು ಕೊನದ್ ಪೋದು ಹೊರ್ದದ್ ಬಲ ಬಲೆ ಪುಟ್ಟ ಮತ್ತಿನೇ ₹10 ಟ್ಯಾಕ್ಸ್ ಏನ ಮಗನ ಲೇಸ್ ಬೋರ್ಡು ನಿಕ್ ಬೋಡ ಲೇಸ್ ಬುಚ್ಚಿ ಬುಚ್ಚಿ ಎಂಕು ಖಾಲಿ ಫುಡ್ ಬೋರ್ಡು ಕ್ಯಾಟ್ ಫುಡ್ ಬೋರ್ಡು ಲೇಸ್ ಪುರ ಬುಚ್ಚಿ ನಮ್ಮ ತಿನ್ಪುಜ ನಮ್ಮ ಶಾಲೆಡ್ದು ಭತ್ತದು ಆಲ್ರೆಡಿ ₹8 ಟ್ಯಾಕ್ಸ್ ಬಾಲೆ ₹8 ಖಾಲಿ ಮಂತಾರೆ ಯಾನ್ ಪಂತಿನ್ 10 ನೀರೆಗ್ ಅಂದ ಚಿಲ್ಲರೆ ಕನೋಡು ಪಿರ ಕನಪುನ ಅಭ್ಯಾಸ ಬರೋಡವು ಪಿರ ಕನೋಡು ಬಾಲೆ ಇನಿ ರಡ್ಡು ಆಪ್ಷನ್ ಇರೆಗ್ ಇನಿ ವನಸಾಯಿ ಬೊಕ್ಕ ತುಲ ಸರಿಗೆ ಬಿ ಕೊರೋಡು ಇನಿ ಕುಲ್ಲುಗೆ ಇನಿ ವನಸಾಯಿ ಬೊಕ್ಕ ಈರು ಒಂಜನೇ ಆಪ್ಷನ್ ಫಸ್ಟ್ ಆಪ್ಷನ್ ಈಸ್ ಓದುಗ ಸೆಕೆಂಡ್ ಆಪ್ಷನ್ ಈಸ್ ಜೆಪ್ಪುಗ ಸೆಲೆಕ್ಟ್ ಮನ್ಪು ಓದುಗ ಜೆಪ್ಪುಗ ಒಂಜಿದ್ದಿನ ಲೈಫ್ ಒಂದನ್ ಪಿಕ್ ಮಂತಿದ್ದಾರೆ ಇರು ರೆಸ್ಟ್ ಬೋರ್ಡೆ ಏನ್ ದಾಯ್ ಗೊತ್ತುಂಡ ಅಂಚಕೇನಿ ಕೊಡೆ 7:30 ಮುಟ ಓದುದಾರ ಐಕೇನ್ ಮಸ್ತ್ ಬೇಜಾರಾಂಡ್ ದಾದೇವು ಬೊಕ್ಕ ನೋಟ್ಸ್ ಲ ಕಂಪ್ಲೀಟ್ ಮಂತಾರ ಸತ್ಯ ಜೆಪ್ಪೋಡು ಮೀ ಬೊಕ್ಕ ಡ್ರಾಮಾ ಮನ್ಪರ ಎಜ್ಜಿ ಅಮ್ಮ ಶೀ ಉಂದೆಂಚಿನ ಪೊಸಸ್ವೇರ್ ಪೂರ ಪಾಡೊಂದುಲ್ಲ ರೇರ್ ಕಲ್ಪಾಯಿನಿ ರೇಗು ಶಾಲೆಡ ನೋ ನೆವರ್ ಪುಟ್ ದಟ್ ಕೇಳೆ ಪುಚ್ಚನ್ ಬಿಡ್ಲೆ ನಾನಲ್ಲೇನ ಪಾತ್ರೆ ಮುಗಿದಜಿ ಮೀ ಬೊಕ್ಕ ಅಮ್ಮ ಇನ್ನ ನಿದ್ರೆ ಪೂಂಡು ಅಮ್ಮ ಯಾನುಂಚು ಟಿವಿ ತೂಡ ಪನರೇಜ್ ನೆವರ್ ಎಸ್ ಯಾನು ಏ ಬಿಡು ಅಂಚ ಮನ್ಪೊಚ್ಚಿ ಬಾಕಿಲ್ ಪಾಡ್ಪೋತಿನತ ಪುಚ್ಚೆ ಕಂಡಿಡ್ದು ಬೈದಿನುಲ ಯಾನ್ ಬಾಕಿಲ್ ದೆಪ್ಪುನಾಗ ಒಂದು ಮಲ್ಲ ಸ್ಟೈಲ್ ರಾಜನ ಲೆಕ್ಕ ಕುಲ್ದುಣು ರಾಜ ಆಯ್ತು ಬೀಲ್ ಆಯ್ತು ಫುಲ್ ಕುರೆ ಬಾಲೆ ಬೊರ್ಚಿ ಬಾಲೆ ಬೇನೆ ಅಪ್ಪ ನಾನ್ ಬಿಡು ಐಕ್ ನಿನ್ನ ಬರಿಟ್ಲ ಕುಲ್ಲರ್ ಇಷ್ಟ ಜಿ ಉಪದ್ರ ಕೊರ್ಪಾನ್ಸಿ ಹಿಸ್ ಪುಷಿಂಗ್ ಯು ನೋ ಡೋಂಟ್ ಹಿಟ್ ಹಿಮ್ ಅನಿಮಲ್ಸ್ ಹರ್ಟ್ ಮನ್ಪರೆ ಬಲ್ಲಿ ಅಂದೊಂಜಿ ಲೆಸನ್ ಉಂಡು ಅವು ಬುಲ್ತುಂಡ ಐಕ್ ಹರ್ಟ್ ಆವೊಂದು ಪಲ್ಲೆ ಉಂಡು ಬಾಯ್ ಗರ್ಲ್ ತನಿಷ್ನ ಒಂಜಿ ಕ್ವೆಶ್ಚನ್ ಓಕೆ ಪಲ್ಲೆ ದಾದಿ ಕ್ವೆಶ್ಚನ್ ಬಾಯ್ ಗರ್ಲ್ ಕಮೆಂಟ್ ಮನ್ಪರೆ ಪನೋಡೆ ಓಕೆ ಡನ್ ತನಿಷ್ಗ್ ಜೆಪ್ಪುನ ಪ್ಲಾನ್ ಅತ್ತ ಪ್ಲಾನ್ ಚೇಂಜ್ ಮನ್ಪೋಡ ನೆವರ್ ಪುಚ್ಚ ತುಲ ಬಲ್ತುಂಡು ಈ ಬತ್ತಿನೇ ಇಲ್ಲು ತುಲ ಅವಸ್ಥೆ ತುಲ ಇಲ್ಲದ ಈ ನೆಟ ನೀಟ್ ಆದಿತ್ತುಂಡು ಹಾಯ್ ನಮಸ್ಕಾರ ನಿಮ್ಗೆ ಎಂತ ಬೇಕು ಫುಡ್ ಬೇಕಾ ನಾಟಕ ಸ್ಟಾರ್ಟ್ ಆಯ್ತು ನಮ್ದು ನಾಟಕ ಕಂಪನಿ ನಿಮ್ದು ನಾಟಕ ಕಂಪನಿಯ ಹೆಸರೇನು ಅಬ್ಬೋ ಶಬ್ದ ಪುಣೆ ಗುರು ಬಲೆ ಪೋಯ್ ಬಲೆ ಇನ್ನ ಫುಡ್ ಡಬ್ಬೆ ತುಲೆ ಉಂದು ಓ ಮೈ ಗಾಡ್ ಫುಡ್ ಬೇಕಾ ತಗೊಳ್ಳಿ ಡಬ್ಬ ತೆಗೆದು ತಿನ್ನಿ ಪಾಡ್ವೆ ಅಂತದೆ Yankala, yummy, food is ready. Kappa. Tinle. Dressing mantadande enkantu shake avundu.
ಯಾನಿಕಲ್ಲ ಈ ಕಡೆ ರೂಮ್ ಕುಲೊಂದು ಒಂದು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೈತೆ ಪಾತೆರೊಂದು ಏತೋ ಮಸ್ತ್ ಮಿಸ್ಪ್ಲೇಸ್ ಮಂತ್ ಬಿಡ್ತೆ ನಾನು ಅಬ್ಸರ್ವ್ ಮಾಡ್ತಿದ್ದು ಜಿನಿ ಕಡೆ ಪಾತೆರ್ದು ಯಾನ್ ಅಲ್ಪ ಕೈ ತಿರ್ಸು ನಿಕಲ್ ಅಬ್ಸರ್ವ್ ಮಾಡ್ತಿದ್ದು ಪೂಜಾರ್ ಅಂಚಿದ ವಸ್ತು ಇಂಚಿದ ವಸ್ತು ಅಂಚಿದಿತ್ತೆ ಗೊತ್ತೇ ಆಗ್ತಿಜಿ ಇತ ಪೊತ್ತುಪೆ ಎಂಕ್ ತೆರಿಕೆ ಬರೋದು ಏತ್ ವಸ್ತು ಮಿಸ್ಪ್ಲೇಸ್ ಪಣ ಐತ ಜಾಗಡ್ ಇತ್ತಿಜಿ ಪೌಡರ್ ಅಂಚಿ ಪೋದಿತ್ತು ಸೆಂಟದ ಬಾಟಲ್ ಇಂಚಿ ಪೋದಿತ್ತು ಟಾರ್ಚ್ ಅಂದಿತ್ತು ಮಿರರ್ ಸ್ಟ್ಯಾಂಡ್ ಇರ್ತಿತ್ತೆ ಈತ ಪೂರ ಕಿತಾಪತಿ ಮಂತದೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊನಾಗ ಆ್ಯಂಡ್ ಫಿಶ್ ಫ್ರೈ ಉಂಟು ಓ ಫಿಶ್ ಯಾವುದು ಬೂತಾಯ್ ಅದು ತರು ಬೂತಾಯ್ ಅದೇ ಬಂಗುಡೆನಾ ಯಾನ್ ಏಪಲ ಮೀನ್ ಕನರೆ ಪೋಪುಜಿ ಸೊ ಅಂಚದ ಹೆಂಗೆ ಗೊತ್ತು ಜಿನಿಂದ ಪುದರ್ ಪೂರ ಒಟ್ಟು ಬೂತಾಯ ಬಂಗುಡೆನದ ಅದನ್ನ ತರು ಬೂತಾಯ್ ಅದೇ ಅಲ್ಲ ಎಂಚ ಉಂಡು ತುಳೆಗೆ ಎಂಚ ಎಲ್ಲ ಫ್ರೈ ಮಂತದೆ ಇನ್ನಿತ ಫ್ರೈ ಮಸ್ತ್ ಶೋಕ್ ಆಗ್ತದೆ ಅವೇ ಸೇಮ್ ಪಾಡಿದೀನಿ ಲಾಸ್ಟ್ ಟೈಮ್ ಕಲಪಾನ ಗಣಿಕಲೆ ತುಚ್ಪಾದಿತ್ತೆ ಪಟ್ಟಂಗ ಹಾಕಲಿತ್ತೆ ಸೇಮ್ ಅವನೇ ಕಲಪಾಯಿನಿ ಸ್ವಲ್ಪ ತನಿಷಿಗೆ ವನಸ್ ಪಾಡೋದು ಖುಷಿಗೆ ವನಸ್ ಪಾಡೋದು ಖುಷಿಗಿತ್ತೆ ವನಸ್ ಪಾಜನ ಬೊಕ್ಕ ಬರ್ತದೆ ನಾನು ನಿಂತಿದ್ದು ಓಕೆ ಲೈಕ್ ಉಪ್ಪು ಫಿಶ್ ಮುಟ್ಟಿ ಕೈ ತೆಕ್ಕೋದು ಇಜಿಂದ ಬೊಕ್ಕ ಕೈಲಿ ಮುಟ್ಟಿನಾಗ ಕೈಲಿ ಪೂರ ಫಿಶ್ದ ಎಣ್ಣೆ ಹಾಕ್ಬೋದು ಮುಪ್ಪುದ ಕೈಲಿಡು ಸೊ ನಾವು ಐ ಆಮ್ ಪುಟಿಂಗ್ ಫಾರ್ ಖುಷಿ ನೆಟ್ ಕಲಪಾದ ಪೋದು ಆಯ್ತ ಫುಡ್ ಬೌಲ್ ಪಾಡ್ವೆ ಬೊಕ್ಕ ತನಿಷ್ನ ವನಸ್ ಬೊಕ್ಕ ಒಂಜಿ ಎಕಾಡ್ ವರ ಎನ್ನ ವನಸಾಯಿ ಬೊಕ್ಕ ಪೂರ ಕಿಚನ್ ಕ್ಲೀನ್ ಮಂತೆ ಪಿರೋರ ತನಿಷ್ನ ವನಸಾಯಿ ಬೊಕ್ಕ ಎನ್ನ ಲಂಚ್ ಬ್ಯಾಗ್ ಲಂಚ್ ಬಾಕ್ಸ್ ವಾಟರ್ ಬಾಟಲ್ ಆ್ಯಂಡ್ ಯೂಸ್ ಮಾಡ್ತಿದ್ದಿನ ಕೈ ಪಿರೋರ ವಾಶ್ ಮಾಡ್ಕೊಡು and I don't know whether my husband is coming for lunch or not. ಇದಾಯ್ದು ಉನ್ನಾರೆಲ್ಲ ಉಂಟೇರೋರ ಸೊ ಆರ್ ಬತ್ತೇಡ ಪಿರವಳ ಒಂಜಿ ಸಲ ಕ್ಲೀನ್ ಮಾಡ್ಕೊಡು ಹಾಕೋದು ಯಾನ್ ಏತ್ ಸಲ ಕಿಚನ್ಗ್ ಬಾಜನ ಪೂರ ದಿಕ್ಕರೆ ಬರ್ಪೆ ಏತ್ ಸಲ ಕಿಚನ್ಗ್ ಒಂದು ಸ್ಪೆಷಲಿ ಬರ್ತೆ ಅದಾಗ ಪೂರ ಈ ಶೆಲ್ಫ್ ಒಂಜಿ ಸಲ ಒಚ್ಚದೇ ಬಿಟ್ಪುನಿ ಅಂತ ಅದನ್ನ ಒಂಜಿ ಅಭ್ಯಾಸ ಈಜಿನ ಮುಲ್ಪ ಒಚ್ಚು ಜಿನ್ನ ಖಾಲಿ ಸಿಂಕ್ದಲ್ಪ ಮಾತ್ರ ಬಾಜನ್ ತೆಗೆದು ಹೆಂಗ್ ಮುಲ್ದಾದನ ಫ್ರೆಶ್ ಇಜ್ಜಿ ಅಂತ ಫೀಲ್ ಹಾಕೋದು ಅಂಚ ಲೂಸ್ ಲೆಕ್ಕ ಒಂಜಿ 4 ಸಲ ಒಚ್ಚುವೆ ದಾಲ ಇಜ್ಜಿನೆಲ್ಲ ಒಚ್ಚುವೆ ಮುಲ್ಪ ಕೌಂಟರ್ ಟಾಪ್ ಶೆಲ್ಫ್ ಅತ್ತು ಕೌಂಟರ್ ಟಾಪ್ ಶಾಲೆದ ಅಲ್ಪ ದಾಲ ವಿಡಿಯೋ ಮಂತಿಚಿದ ಆಯ್ಪಣ ಬರ್ಸ ಬರೋಂದಿತ್ತು ಮಸ್ತ್ ಬರ್ಸ ಬರೋಂದಿತ್ತು ಜೋರತ್ತು ಚೂರ್ ಬರ್ಸ ತುಳಿಗೆ ಬರ್ಸ ಕಮ್ಮಿ ಆಗಿ ಕೂಡಲೇ ಒಂಚೂರು ಫೀಲ್ ಆಪುನ್ ಶೆಕೆ ಯಾನಿಕಡೆ ಪಾತಿರ್ದು ಖುಷಿಗೆ ಜಾಸ್ತಿ ನುಕ್ಕೊಂಡ ಬೊಕ್ಕ ಚಲೋಡ ಆಪುನ್ ಪಿರೋಡ ಆ್ಯಂಡ್ ನುಪ್ಪುದು ಅಂತೆ ಎಗ್ದ ಕರಿ ಖುಷಿನ ಎಗ್ ಕರಿ ವಿತ್ ಸಮ್ ಚಿಕನ್ ಪೀಸಸ್ ಎಗ್ದೆ ಕಲಪಾದ ಪಾಡು ಬೊಕ್ಕ ದಾಲೆಜಿ ಇದು ಉಂಟಾವೆ ಆ್ಯಡ್ ಆಪ್ಷನ್ ಕೇಂದೆ ಕೊಡೆ ಅಂತೆ ಲೇಟ್ ಮಂತೆ ಆಯ್ ಓದುನ ಬಟ್ ಒಂಜಿ ದಿನಲ ವೇಸ್ಟ್ ಮನ್ಪರೆ ಇಜ್ಜಿ ಬೊಕ್ಕ ಆಯ್ನ ಜೆತ್ತದ ಲಕ್ಕಿನೇ ಬೊಕ್ಕ ಓದವೆ ಹೆಂಗೆ ಕೊಡೆ ಮಸ್ತ್ ಬೇಜಾರ ಒಂದಿತ್ತು ನಾಯ್ ಲೇಟ್ ಓದಿಯೇ ಹೆಂಗ್ ಗರ್ವಲ ಬರ್ಪುಡು ಬೊಕ್ಕ ಹೆಂಗೆ ಬುಲ್ಪರೆಲ್ಲ ಬರ್ಪುಡು ಆಯ್ ಬೇಕು ಓದು ಚಿಂದ ಯಾನೇ ಬುಲ್ ತೊಲ್ಕುಲ್ವೆ ನಿಂಬೆ ದಾ ಇಜ್ಜ ಮನ್ಪೆ ಅಂದು ಹಾಕುಜಿ ಬಟ್ ಕಲ್ಕುವೆ ಮಸ್ತ್ ಕಲ್ಕುವೆ ನಾಯಿ ಚು ಸ್ಲೋ ಮಲ್ತಂಡ ಉದಾಸೀನ ಮಲ್ಪುನು ಆಯ್ ಮನಸ್ಕೊರುನ ರಪ ರಪ ಓದುವೆ ಬಟ್ ದಾದಾಪುನ್ ಪಂಡ ಆಯ್ ಮಸ್ತ್ ಉದಾಸೀನ ಆಪು ಸೊ ಐಮ್ ಟೆಲ್ಲಿಂಗ್ ಯು ಆಲ್ ಮೈ ಹರಿಕಥೇಸಿಯ ಓಕೆ ದಟ್ಸ್ ಆಲ್ ಇನ್ನತ್ತ ವಿಡಿಯೋ ವಿಲ್ ಬಿ ಲೈಕ್ ಸಮಥಿಂಗ್ ನಾರ್ಮಲ್ ಒಂಜಿ ಫ್ರೆಂಡ್ ಪಾತೇರಿನ ಲೆಕ್ಕ ಪೂರ ನಿಕಲ್ಡ ಶೋ ಕುಡೆ ಪಾತೇರಿ ಆಯ್ನಿಂಕ್ ಮಸ್ತ್ ಖುಷಿ ಆವೊಂದು ನಿತ್ತೈತೆ ಈಚೆ ಡೈಲಿ ವ್ಲಾಗ್ಸ್ ಪಾಡೋಂದಿತ್ತನೆ ಖುಷಿ ಆಪುಂಡು ಬೊಕ್ಕ ಐತೊಟ್ಟು ಮಲ್ತು ಏಕ ಅಭ್ಯಾಸ ಆಪುಂಡು ಬೊಕ್ಕ ಎಂಕ್ ದಾದನ ಒಂಜಿ ಫ್ರೆಂಡ್ ಮಿಸ್ ಮಲ್ತಿಲೆಕ್ಕ ಆಪುಂಡು ಪಾತೇರ್ಜಿಂದ ವ್ಲಾಗ್ ಮಂತಿಜಿಂದ ಐ ಆಮ್ ಸೋ ಹ್ಯಾಪಿ ಟು ಟಾಕ್ ವಿತ್ ಯು ಆಲ್ ಮಸ್ತ್ ಖುಷಿ ಆಪುಂಡು ನಿಕು ತೂಜಿನಲ ಮಲ್ತಿ ಓಕೆ ಇನ್ನಿತ್ತು ವ್ಲಾಗ್ ಆತೆ ಅದು ಪಿರ ತಿಕ್ಕುವೆ ಬೊಕ್ಕೊಂಜಿ ಹೊಸ ವ್ಲಾಗ್ ಬಿಟ್ಟು ಕಾತೊಂದುಪ್ಪಲೆ ಮಾತಿಲ್ಲ ಲಾಟ್ಸ್ ಆಫ್ ಲವ್ ಕಿಸ್ ಕೊರ ರ್ಯಾಪ್ ಜನ ಕೈ ಚಿಕನ್ ಉಂಡು ಸೀಸನ್ ಬಾಯ್